With the kids special aina masala noodles chicken part mantondule aitole masala powder la undo boditna ಎಷ್ಟು ನಮ್ಮ ಗರಂ ಮಸಾಲಾ ಬೊಕ ಚಿಲ್ಲಿ ಪೌಡರ್ ಸೇರ್ಪವಲಿ ಇದೆ ಸ್ಟಾರ್ಟ್ ಮನ್ಪುಗ. ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು KICHUCOOKS. ಇನ್ನು ನಾನು ಸ್ಪೆಷಲ್ ಆಯ್ನ ಜೋಕ್ಲೆಗೆ ಮಸ್ತ್ ಇಷ್ಟ ಆಯ್ನ ಕಿಡ್ಸ್ ಸ್ಪೆಷಲ್ ಮಸಾಲಾ ನೂಡಲ್ಸ್, ಚಿಕನ್ ಮಸಾಲಾ ನೂಡಲ್ಸ್ ಒಂದು ಅಕ್ಕ ನೂಡಲ್ಸ್ ನೆಟ್ ಚಿಕನ್ ಮಸಾಲಾ ನೂಡಲ್ಸ್ ಮನ್ಪಡೊಂದುಲ್ಲೆ. ಐಕ್ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ನಾನು 1 ಸ್ಪೂನ್ ಗರಂ ಮಸಾಲ ಬೊಕ ಚಿಲ್ಲಿ ಪೌಡರ್ 1 ಸ್ಪೂನು ಬೊಕ ಬಾಯ್ಲ್ಡ್ ಚಿಕನ್ ಬೋನ್ಲೆಸ್ ಚಿಕನ್ ಬೊಕ ಒಂಜಿ ಮಲ್ಲ ಕ್ಯಾಪ್ಸಿಕಮ್ ದೆತಂದೆ ಬೊಕ ಒಂಜಿ ಟೊಮೆಟೊ ಕೊತ್ತಂಬರಿ ಸೊಪ್ಪು ಬೊಕ ಒಂಜಿ ಮಲ್ಲ ಆನಿಯನ್ ಒಂದು ಸ್ಲೈಸ್ ಲೆಕ್ಕ ಕಟ್ ಮಾಡ್ತದೆ ಸಪ್ಪ ಊರವಾದ. ಫಸ್ಟ್ ಸ್ಟವ್ ಆನ್ ಮಾಡ್ತದೆ. ನಾನು ಬಾಯ್ಲ್ ಆಯ್ರೆ ವಾಟರ್ ದೀಪೆ ಇದು ಬಾಯ್ಲ್ ಆವಡು ನೆಕ್ ಚೂರು ಉಪ್ಪು ಬೊಕ 1 ಸ್ಪೂನ್ ದತ್ತ ಆಯಿಲ್ ನೀರು ಫುಲ್ ಕೊದಿಯೊಂದುಂಡು ಅಪ್ಪಗ ನಮ್ಮ ಅಕ್ಕ ನೂಡಲ್ಸ್ ಪಡ್ದ ಒಂದು ಎಡ್ಡೆ ಬೇಯೋಡು ಒಂಜಿ 5 ಮಿನಿಟ್ಸ್ ಬೇಯ್ಪುಂಡು. ಬೇಯ್ದನ್ನು ಶೋ ಕೊಡು ಬೇಯ್ನಾಗ ನೂಡಲ್ಸ್ ಮಿತ್ ಬರ್ಪುಂಡು ಅವಾಗ ಬೇಯ್ದನ್ನು ಒಂದು ಅರ್ಥ ಐತೆ ನಾನು ಸ್ಟೇನ್ ಮನ್ಪುಗ. ಇದನ್ನಕ್ಕೆ ಚೂರು ಚೌಳಿ ನೀರು ಪೌಡರ್ ಮೆತ್ತದ ಅದಕ್ಕೆ 1 ಸ್ಪೂನ್ ಆಯಿಲ್ ಪಡುವೆ. ಆಯಿಲ್ ದಯ ಪಾಡು ಪಂಡ ಒಂಜಕ್ಕೆ ಅಂಟರೆ ಬೆಲ್ಲ ಇಕ್ಕೆ ಇದೆ ಒಂಜಿ ತವ ದೀಪೆ ತವಕ್ಕೆ 1 ಸ್ಪೂನ್ ದತ್ತು ಆಯಿಲ್ ಆಯಿಲ್ ಬೆಚ್ಚನಗ ಈರುಳ್ಳಿ ಶೋಕುಟ್ ಫ್ರೈ ಮಾಡ್ತದ. ಚೂರು ಬಾಡುಂಡಾರು ಇದು ಕ್ಯಾಪ್ಸಿಕಮ್ ಇದು ಚೂರು ಸಾಲ್ಟ್ ಪಡ್ದ ಬೇಗ ಬಾಡುಂಡು. ಇದು ಚೂರು ಪಾಡನಾಗ ಒಂಜಿ ಟೊಮೆಟೊ ಇತ್ತೆ 1 ಸ್ಪೂನ್ ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್
इतने उंजी 1/4 स्पून गरम मसाला, अर्ध स्पून चिली पौडर, इतने बेयपदिन चिकन बोन इज्जल्न इतने मसाला पौडर पैकेट इतने मसाला पौडर इतने 1 स्पून टೊಮೆಟೊ ಸಾಸ್, 1 ಸ್ಪೂನ್ ಸೋಯಾ ಸಾಸ್, ಕ್ಲೀನ್ ಆಗಿ ಮಿಕ್ಸ್ ಮಾಡ್ತಾ ఒక 1 ಸ್ಪೂನ್ ಟೊಮೆಟೊ ಕೆಚಪ್ ಪಡ್ತಾ इतने नूडल्स पड़ता इतने कोत्तंबरी सोपु चूर पड़गा क्लीन आद मिक्स जरड स्पून पत्तोंदु मिक्स मल्पुडु 1 स्पून हाकुचे करेक्ट पूरा कडेक्ल मसाला तागोंड इतने जोक्लेगे मस्त इष्ट चिकन नूडल्स मसाला नूडल्स रेडी अंडी निकलेगे ई रेसिपी इष्ट उंजी लाइक करले अंचने फ्रेंड्स रिलेटिव्स शेर मनपले थैंक यू फॉर वाचिंग बाय।